Pizza. Thank you. Okay. Tissue tissue. ಚೂರು. ತುಗೆ ಸೈಡ್ ಸೈಡ್ ಮೂಲ್ ತುಲೆ, ಮೂಲ್ ತುಲೆ. Happy birthday. ಮೂಲ್ ತುಲೆ. Good. Thank you. Sir, sir, come, please. Thank you. Sir, sorry. नहीं नहीं. ನಮಸ್ಕಾರ ಮೊದಲ ಯಾನಿಕ್ಲ ಪ್ರೀತಿದ ಸಂತೋಷ್ ಶೆಟ್ಟಿ ಪೊಗಳಿ. ಯಾನಿತ್ತಲ್ಲೇ ಅಜ್ಮಾಂಡ್ ರಶೀದೇತ್ರಿ ಮುಲ್ಪ ಸಿದ್ದಿ ಶರತ್ ಇಂಡಿಯಾ ರೆಸ್ಟೋರೆಂಟ್, ನಮ್ಮ ಮುನ್ನನ್ನ ಚಂದ್ರಕಾಂತ್ ಉಪ್ಪಿನಗಾಡಿ. Thank you so much. ನಾವು ಒಂಜಿ ಸ್ಪೆಷಲ್ ಒಂಜಿ ಬರ್ಡೇ ಸೆಲೆಬ್ರೇಷನ್, ಏನು ಹುಟ್ಟು ಕೊಟ್ಟು ಬರ್ಬದ ಒಂಜಿ ಎಡ್ಡೆ ಕೇಕ್ ಕಟ್ ಮಾಡ್ಕೊಂಡು ಮುಖಾಂತರ ಅರ್ನ ಸಿದ್ದಿ ರೆಸ್ಟೋರೆಂಟ್ ರೆಸ್ಟೋರೆಂಟ್ ಮಲ್ದ ಮಸ್ತ್ ಖುಷಿ ಆಪುಂಡು ಮುನ್ನನ್ನ. Thank you so much. ಇರೆಗ್ ನನ್ನ ನಮ್ಮ ಊರ್ದಕುಲು ಪೂರ ಸ್ಪೆಷಲಿ ಇದೆ ಹೊರ ವಿಸಿಟ್ ಮಾಡ್ಕೊಳ್ಳಿ. ಮುಲ್ಪ ರಶೀದೆ ಮೂಜಿ, ಅಜ್ಮಾನ್ ಯು ಎ ಉಂಟು. ಸಿದ್ದಿ ಶರತ್ ರೆಸ್ಟೋರೆಂಟ್, ಇಂಡಿಯನ್ ರೆಸ್ಟೋರೆಂಟ್ ಬಂದು ಮುನ್ನನ್ನ ಮಾತ್ರ ರೆಸ್ಪಾಂಡ್ ಮಾಡಿ. ತುಲೆ ಎಂಕುಲು ಸ್ಪೆಷಲ್ ಡಿಶ್, ಸಿಗ್ನೇಚರ್ ಡಿಶ್ ಉಂಡು ಮೂಲು ಸಿದ್ದಿ ಶರತ್ ಹೋಟೆಲ್, ಅವೇ ಚಿಕನ್ 88. ತುಲೆ ಸ್ಪೆಷಲ್ ಇದ ಮಟ್ಟ ಆನ್ಲ ಕೇಂದ್ರ ಜೋಲ್ಲ ಅಂಡ್ ತೂತಿನ ಲಜ್ಜಿ ಇತ್ತ ಟೇಸ್ಟ್ ಮಲ್ಪೊಡು ಎಂಚುಂಡು ತೂಕ. ತೂಯರ ಬಾರಿ ಲ್ಯಾಕ್ ಉಂಟು, ಗಾರ್ನಿಶ್ ಬಾರಿ ಒಂಜಿ ಬಾರಿ ಸೂಪರ್ ತೋಜೊಂದುಂಡು. ಚಿಕನ್ 88 ಕಂತಿತ್ತೇರ್ ತೂಕ. Good. How is food? Great. Yeah, how is South Indian neer dosa? And Best. Chicken curry patta So good. And chicken 88. My favorite. My Thank you. Favorite. My favorite. Thank you. Thank you. ಬಂಗುಡೆ ತವ ಉಂಡು, ಪಾಪ್ಲೆಟ್ ತವ ಉಂಡು, ಸಣ್ಣ ಉಂಡು, ನೀರು ದೋಸೆ ಉಂಡು. ನಿಕ್ಲೆ ದಾದ ಬಡ್ತುಲೆ ಸ್ಪೆಷಲ್ ಸ್ಪೆಷಲ್ ಪೂರ ಸಿದ್ದಿ ಶರತ್ ಅಜ್ಮಾನ್ ಬಲೆ, ಖಂಡಿತ ಬಲೆ. ಊರ್ದಕ್ಕೆ ಸ್ಪೆಷಲ್ ಸಪೋರ್ಟ್ ಮಲ್ಪಲೆ. ಊರ್ದ ಪೂರ ಐಟಮ್ಸ್, ಕೋರ್ ರೊಟ್ಟಿ, ಮೊರೈ ಪುಡಿ ಮಾತ್ರ ಐಟಮ್ಸ್ ಒಂಜೇ ಕೊಟ್ಟು ತಿಕ್ಕೊಂಡು. North Indian, south Indian, Chinese ಪೂರದ outdoor catering ಉಂಟು. ಬಲೆ ಸಿದ್ದಿ ಶರತ್ ರೆಸ್ಟೋರೆಂಟ್, ಅಜ್ಮಾನ್. ಕೇಂದ್ರ ಮುನ್ನ ಹೂವು ಮತ್ತು ಸಿದ್ದಿ ಶರತ್ ಸಿಗ್ನೇಚರ್ ಸ್ಪೆಷಲ್ ಡಿಶ್ ಇದೆ. ಐಕಾರ್ ಫಸ್ಟ್ ಪ್ರಿಪೇರ್ ಮಾಡ್ತೀನಿ ಚಿಕನ್ 88. ವಾ ವಾ, ಸೂಪರ್, ಭಾರಿ ಸೋಪ್ ಉಂಟು. ಚಿಕನ್ 88 ಭಾರಿ ಸೋಪ್ ಉಂಟು. ಅದು ಹೆಂಗ್ ಮಾಡಿದ್ರೆ ಮೊದಲನೇ ಅದಕ್ಕೂ ನಮ್ಮ ಮೇಲುಂಡೆ ರಜೆ ಏನಿದ್ದಾರೆ ಮತ್ತೆ ನಿಮ್ಮಲ್ಲಿ ಸ್ಪೆಷಲಿ ಲಂಡನ್ ಫಾರಿನರ್ ಕಸ್ಟಮರ್ ಉಂಟು. ಆರ್ಲ ಮಸ್ತ್ ಎಣ್ಣೆ ಅನ್ನೋದಿಲ್ಲ, ಅದೇನೆ ಟೇಸ್ಟ್ ಮಾಡ್ತದೆ. ಸೂಪರ್. ಖಂಡಿತ ಒಳ್ಳೆ ಸಪೋರ್ಟ್ ಮಾಡ್ತೆ ತುಲೆ. ಫಾರ್ಮರ್ ಸಪೋರ್ಟ್ ಮಾಡ್ತೀನಿ, ನಮ್ಮ ಊಟ ಸಪೋರ್ಟ್ ಮಾಡ್ಬೇಕು. ಬಂದು ಖಂಡಿತ ಸಿದ್ದಿ ಶರತ್ ಅಜ್ಮಾನ್. Thank you. Santosh Shetty ಪೊರಳಿ. ಯಾನಿತ್ತಲ್ಲೇ ಅಜ್ಮಾನ್ ಉಪ್ಪುನಂಚಿನ ಸಿದ್ದಿ ಶರತ್ ಇಂಡಿಯನ್ ರೆಸ್ಟೋರೆಂಟ್ ಭಾರಿ ಪೊರತ್ಲು ಗಟ್ಟದ ಶೋಕದೊಂಜಿ ಭಾರಿ ನೀಟ್ ಅಂಡ್ ಕ್ಲೀನ್ ಹೈಜೀನ್ ಒಂಜಿ ರೆಸ್ಟೋರೆಂಟ್. ಯಾನ್ ಖುದ್ದು ಒಣಸ್ ಮಲ್ತೆ, ಭಾರಿ ಖುಷಿ ಆನೆ ಒಣಸ್ ಮಲ್ತದ. ಅಂಚನೆ ನಮ್ಮೂರ್ದ ಒಂಜಿ ಕಲ್ಚರ್ ಒಂಜಿನ ಸಂಸ್ಕೃತಿ ಬೈಪಾನಂಚಿನ ಕಂಬಳದ ಪಿಕ್ಚರ್ಲ ಮುಲ್ಪ ಪಾಡ್ತೇವೆ. ಅಂಚನೆ ಕಥಕಲಿ ಅದಕ್ಕೂ, ಅಂಚನೆ ಪಿಲಿತ ವೇಷ ಅದಕ್ಕೂ ಕಂಡವಡ ಮಾತ್ರ ಒಂದು ರೆಸ್ಟೋರೆಂಟ್ ನಿಗಳು ಬರುವ ತೂಲೆ ಎತ್ತು ಪೊರ್ಲದ ರೆಸ್ಟೋರೆಂಟ್. ಖಂಡಿತವಾದ ಅವರ ವಿಸಿಟ್ ಮಲ್ಪಲೆ. ನಮ್ಮ ಊರ್ದಾನೆ ಸ್ಪೆಷಲಿ ಕುಟ್ಲದ ರೆಸ್ಟೋರೆಂಟ್, ಮ್ಯಾಂಗ್ಳೂರ್ ರೆಸ್ಟೋರೆಂಟ್, ಸಿದ್ದಿ ಶರತ್ ಇಂಡಿಯನ್ ರೆಸ್ಟೋರೆಂಟ್. ತುಲೆ ಮುಗುತ್ತಲೆ ಏತ್ ಲ್ಯಾಂಡ್ ಪ್ಲೇಸ್ ಉಂಟು. ಸೂಪರ್ ಸೂಪರ್ ಪ್ಲೇಸ್. ಪಿಲಿತ್ತ ಒಂಜಿ ಅಟ್ಮಾಸ್ಫಿಯರ್ ಉಂಟು, ಯಕ್ಷಗಾನ ಉಂಟು, ಕೋರ್ದ ಕಟ್ಟುಂಟು, ಮುಂಬೈ ಇಂಡಿಯಾ. ಅಂಚೆ ಬರ್ಡೇ ಒಂಜಿ ಎಲ್ಲ ಮಟ್ಟದ ಸೆಲೆಬ್ರೇಷನ್ ಮಲ್ಪುಂಡ ಐಕು ಬೋಡ ಆಪಿನ ಜಾಗ ಉಂಟು. ಖಂಡಿತವಾದ ಅವರು ವಿಸಿಟ್ ಮಲ್ಪಲೆ. ಒಂದು ಅಜ್ಮಾನ್ ಡೊಕ್ಕುನಂಚಿನ ರಶಿಗೆ 3, ಅಜ್ಮಾನ್ ಯು ಎ. ನೆತ್ತ ಕಾಂಟ್ಯಾಕ್ಟ್ ನಂಬರ್ ನಮ್ಗೆ 067400355, 067400355. ಅಂಚನೆ 0566017477. ಖಂಡಿತವಾದ ವಿಸಿಟ್ ಮಲ್ಪಲೆ. ಸಿದ್ದಿ ಶರತ್ ಇಂಡಿಯನ್ ರೆಸ್ಟೋರೆಂಟ್, ರಶಿಕೆ 3, ಅಜ್ಮಾನ್ ಯು ಎ. ತುಲೆ ಬಂದ್ರೆ ತುಲೆ ಇಂಚನ್ ರೆಸ್ಟೋರೆಂಟ್ ಭಾರಿ ಸೂಪರ್ ಸೂಪರ್ ಉಂಟು. ಮಸ್ತ್ ಅಟ್ಮಾಸ್ಫಿಯರ್, ಸರ್ವಿಸ್ ಲ್ಯಾಪ್ ಲೈಕ್ ಉಂಟು. ಮೂಲ ಎಡ್ಡೆ ಮಂತ್ ಮಸ್ತ್ ಒಂಜಿ ಕ್ಯಾರ್ ಮಂತ್ ನಮ್ಮ ತೂಪೇರು.